निर्विघ्नं कुरु मे देव सर्वकार्येषु सर्वदा वक्रतुण्ड महाकाय सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा ಆನೆ ಮೋನೆದ ಗಣಪತಿ ದೇವರನ್ನು ಸುಗಿತೊಂದು ಮೂಡಾಯಿ ಗಟ್ಟೊಡ್ದು ಬಡ್ಡಾಯಿ ಸಾಗರ ಮುಟ ಬಡಕಾಯಿ ಬಾರ್ಕುರುಡ್ದು ತೆನ್ಕಾಯಿ ನೀಲೇಶ್ವರ ಮುಟ ಉಂಡಾಯಿ ನಂಚಿತ್ತಿನ ಪೊರ್ಲ ಗಂಟೆದ ನಾಡು ನಮ್ಮ ತುಳುನಾಡು ಅಂಚಿತ್ತಿನ ತುಳುನಾಡದ ಮಾತ ದೈವ ದೇವರನ ಪಾದಗೂ ಅಡ್ಡ ಬೋರೊಂದು ಕ್ಷೇತ್ರನು ಪೊರೆಯೊಂದು ಬತ್ತಿನಂಚಿತ್ತಿನ ವಿಠೋಬ ದೇವರನ ಪಾದನು ಬತ್ತೊಂದು ಕಲಾದಿ ವಿದ್ಯಾದಿ ಮಾತೆ ಸರಸ್ವತಿ ಶಾರದೆ ಮಾತೆನ ಪಾದ ಬತ್ತೊಂದು ಬೈದನಂಚಿತ್ತಿನ ಮಾತ ಬಿನ್ನರೆಲ್ಲ ಬಾರಿ ಮೋಕಿಡು ಈ ಪೊರ್ಲುದ ಲೇಸಿಗಿದುಕೊನೊಂದು ಒಂಜೆ ಜಾತಿ ಒಂಜೆ ಮತ ಒರಿಯೇ ದೇವರ ಪಂಪಿನ ಚಿತ್ತಿನ ತತ್ವನು ಲೋಕೋಗಸಾರನ ಚಿತ್ತಿನ ಬ್ರಹ್ಮರ್ಷಿ ನಾರಾಯಣ ಗುರುಕುಲ್ನ ನೂತ ಅಶ್ವತ್ಥರ್ಮನದ ಜಯಂತ್ಯೋತ್ಸವದ ಅಂಗವಾದ ಸೇರಿದಿನ ಚಿತ್ತಿನ ಮಾತ ಬಿನ್ನರೆಗ್ಲ ಅರ್ತಿ ಬಿರಿತಿದ ಮೋಕಿದ ಎದುಕನ್ನು ದೊಟ್ಟುಗು ಒಂಜಿ ಕಥೆನ ಆಧಾರ ಪಸೊಂದು ಐತ ಒಂಜಾತ ಸನ್ನಿವೇಶಲನಿಗೆ ತಂದು ನಿಗಲ್ನೆದುರುಗು ಒಂಜಿ ಕಿರು ನಾಟಕವನ್ನು ಮಲ್ಪೆರೆಗು ತಯಾರಾದೊಸುದ ವೇದಿಕೆದ ಮಿತ್ತಡು ಸಜ್ಜಾದದು ರಂಗ ವೇದಿಕೆಡು ಬರ್ರೆಗೆ ಪುನಚಿತ್ತಿನ ಪಾತ್ರಧಾರೆಲು ಶ್ರೀಮತಿ ವಾರಿಜ ಮಧುಸೂದನ್, ಶ್ರೀಮತಿ ಜ್ಯೋತಿ ನಿತಿನ್ ಕೋಟ್ಯಾನ್, ಶ್ರೀಮತಿ ಪ್ರಭಾವತಿ ಯಾದವ್, ಶ್ರೀಮತಿ ಗೀತಾ ಬಿ ಪೂಜಾರಿ, ಶ್ರೀಮತಿ ಶಾಲಿನಿ ರವಿ, ಶ್ರೀಮತಿ ಶೋಭಾ ಕಲ್ಮಾಡಿ, ಶ್ರೀಮತಿ ಆಶಾ ಜಗದೀಶ್, ಶ್ರೀಮತಿ ಲಕ್ಷ್ಮೀ ದಯಾನಂದ್, ಶ್ರೀಮತಿ ಶ್ರೀಲತಾ ಜಯಕರ್, ಶ್ರೀಮತಿ ಸುಜಾತಾ ಕೃಷ್ಣ ಕುಮಾರ್, ಚಿರಾಗ್ ಎನ್ ಕೋಟ್ಯಾನ್, ಶ್ರೀಮತಿ ಯೋಗಿನಿ ಜಿ, ಶ್ರೀಮತಿ ಪುಷ್ಪಾ ಲೋಕನಾಥ್, ಅಂಚನೆ ಧ್ವನಿ ಬಕ ಬುಲ್ಪು ದೀಪಕ್ ಕೋಟ್ಯಾನ್, ಡಿಕೆ ಸೌಂಡ್ಸ್ ಸಹಕಾರ ಸಂದೀಪ್ ಪಾಲನ್ ಗರಡಿ ಮಚಲು, ನಿಖಿಲ್ ಮಲ್ಪೆ, ಅಂಚನೆ ನೆಕ್ ಸಂಗೀತ ಕೊರ್ನಾರು ಸಾಗರ್ ಗರಡಿ ಮಚಲು, ನಿರ್ದೇಶನ ಮಲ್ತಿನಾರು ತೇಜೇಶ್ ಜೇಬಂಗೇರ ತೆಂಕನಿಡಿಯೋರು. ಇತ್ತೆ ನಿಗಲ್ನೆದುರುಗು ಪೊರ್ಲುದ ನಾಟಕ ನ್ಯಾಯ ಏರು ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಬದುಕಿದ ಬೀಸ ದಿನ ಕುಂಜಿಯೇ ಸಾರ್ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ವಿಷಯ ಇನಿಯನ್ನ ಮಗಳೆಂದು ಬೇರೆ ಆಣಕಡಕವೇ ಬರೋಂಗಿಲ್ಲ ಅಂಚಟ ಮಗ ನಿನ್ನ ಮೋನಡಿ ಖುಷಿ ಅಂದ ಒಳ್ಳೆ ಜೋಕಿ ಏಪಲ ಇಂಚನೆ ನೆಲಿತೊಂದು ನಲಿತೊಂದು ಖುಷಿ ಟೆಪ್ಪೋಡು ಅವರು ಮಲ್ಲ ಖುಷಿ ಈ ಅಪ್ಪ ಮಗ ದಾದ ಬೋಡು ಪಲ್ಲೆ
ನಿನಗೆ ತುಂಬುಗಲ್ಲೇ ದಾದ ಭಾಸ್ಕರನ ಇರೇದು ಬೇರೆ ಹೋದಿನ ಆಂಡನ ಎಡ್ಡೆ ಕಡೆ ತಗೋದು ಕೂದುತ್ತೆ ಆಂಡ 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 ದಾದಾನ್ ಭಾಸ್ಕರನ ಅಗಲಿ ನೀ ಆಣು ಎಕ್ಕಡೆ ಕಾಲ್ ಮಲ್ತಿದ್ದೆ ಆಯಾಕ ಇನ್ನ ಮಗಳು ಇಷ್ಟ ಆಗ್ತದೆ ಒಕ್ಕ ಇನ್ನ ಮತ್ತೆ ಸುರೇಶ್ ಅವ್ರ ತೀರ ಪಂಡ್ಯಕ್ಕೆ ఆయన ಜಾತಕ ಸರಿ ನೀನು ಪಂಡಿತ ಒಕ್ಕ ಇನ್ನ ಮಗೆ ಸುರೇಶ್ ಅಲ್ಲತ್ತೆ ఆయన ಎಲ್ಲ ಪರ್ಕೆಲೆಗೆ ಒಕ್ಕ ಇನ್ನ ರಡ್ನೆ ಬಿಡೇದಿ ಕಾವೇರಿ ಉದಲತ್ತೆ ಅನ್ನ ವಿಷಯ ಏರ ಬಂದಿರು ಐಕಸ್ರಾದಾಗಲಿ ಈ ಸಂಬಂಧ ಮುಂಚಿನ ಪಟ್ಟೆ ಕಾಲ ಮಣ್ಣಿ ವೆಚ್ಚ ಮಾಡ್ಕೊಡ್ತೀವ ಬಣ್ಣ ಇಷ್ಟೊಂದಿಲ್ಲ ನಮ್ಮ ಹಣೆಟ್ ಬರೀತಿನವೇನು ಎರಡರ ಸಪ್ಪೇರಿ ಸಾಧ್ಯ ಇಂದ ಒಂದು ಒತ್ತಡ ನನ್ನದು ಎಡ್ಡೆ ಬಂದು ಅನ್ನ ಹಾಕಿ ಕೊಡ್ಬೇಕು ಈ ಬೇಜಾರು ಮಾಡ್ಕೊಡ್ತೀನಿ ಬಾಬಣ್ಣ ನೀನು ಮಣ್ಣೆ ವೆಚ್ಚ ಮಾಡ್ಕೊಡ್ತೀನಿ ದೇವೇರು ಯಾರು ಬರ್ಬೇಕು ದೇವಿ ಒಲ್ಪದ ದೇವಿ ದೇವಿರಿತ್ತಂಡನೆ ಎನ್ನ ಮಗಳಿನ ಜೀವನ ಇಂಥ ಮಾತ ಹೌದಾ ಪಾಪ ನೀ ಕೀರ್ ಬುಲಿಪುನ ಪಾಪ ಏಪ ತೂಂಡಲ ಎನ್ನ ಮದುಮೆದಾನೆ ಮಂಡೆ ಬೆಚ್ಚೋಡಿಪ್ಪುವರು ಆ ದೇವರೆನ್ನ ಆಣಿಟ್ಟು ಮದುವೆ ಪನ್ಪಿನ ಮೂಜಕ್ಷರದ ಪದೋನು ಬರೆದು ಚೆಪ್ಪಂದು ತೋಚು ಐಕೆ ಇಂಚು ಪಕ್ಕ ಬರುವುದಿಲ್ಲ ಪಾಪ ಕೀರ್ ಬುಲ್ ಪಡೆ ಪಾಪ ನಿನ್ನ ಮಂಡೆಗೆ ತು ನೊಡ್ಚಿ ಅವ ಮಗ ಲಕ್ಷ್ಮಿ ಈಲ ಬೇಜಾರು ಮಾಡ್ಕೊಡ್ತಿದ್ದಾನೆ ಲಕ್ಷ್ಮಿ ಯಾನಂತೆ ಪೋಸ್ಟ್ ಆಫೀಸ್ ತಂಚಿಕೋದ್ ಬರ್ತೆ ಕೋಡೆ ಬೈದಿನ ಕಾಗದಲ್ಲೇ ಬಾಕಿ ಆಗ್ತದೆ ಅವನ್ ಪೂರ ಇನಿಯೇ ಕ್ಲಿಯರ್ ಮಾಡ್ಕೊಡಂದು ಪೋಸ್ಟ್ ಮಾಸ್ಟರ್ ಬಂತೇವೆ ಬರ್ತೆ ಮಗ ಬೇಜಾರು ಮಾಡ್ಬೇಡ ಗಂಗಾಧರೆ ಏ ಸೇಟು ದೊಡ್ಡಿಯಪ್ಪ ಕೊರ್ಪಯ್ಯ ದಾದ ಕೊರ್ಚಡ ದಾದ ಮಲ್ಪಡ್ ಪಂಡದ ಎಂಕು ಗೊತ್ತುಂಡು ಯಾನ್ ಏತ ಸಲ ಬಂದಿಜಿ ನಿಕ್ಕು ನಮ್ಮ ಒವ್ವಾಂಡಲ ಒಂಜಿ ಡೀಲು ಮಲ್ಪುನಗ ಐತ ದುಂಬು ಪಿರ ಆಲೋಚನೆ ಮಲ್ತು ಮಲ್ಪೊಡು ಪಂದು ಅತ್ತ ನಮ್ಮ ಪೊಣ್ಣುಲೆರು ಬಿದೈರು ಸಪ್ಲೈ ಮಲ್ಪುನೈಕ್ ನಮಕ್ ಕಾಸು ಬೋಡತ್ತ ಅಕ್ಕ ಸೇಟ್ ನಂಗೆ ಗೊತ್ತಿನ ದೊಡ್ಡ ಕೊರಂದೆ ಇರುವ ಮಾಳ್ಗೆದ ಫ್ಲಾಟ್ ಕಟ್ಟೊಂದುಲ್ಲೆ ದೊಡ್ಡ ಕೆಂಡ ಕಾನೂನು ಕಟ್ಟರ್ವೆ ಎಂಚ ಕಾಸ್ಗೇನಿಂದ ಕಾನೂನು ಪಾತಿರ್ವೇನಾ ದೆಪ್ಪುಲೆ ಏನು ಅತ್ತಿಯ ಮನುಷ್ಯನ ಎತ್ತಿರಲು ಒಪ್ಪುದು ಪಂಡ ಏಕೊಂಜಿ ವಿಷಯ ನಿಕ್ಕು ಆಂಡ ಕಾವೇರಿ ಅಕ್ಕಲ ಶಾಪ ನಿಕ್ಕು ತತ್ತದ ಕುಲ್ಲಂದು ವರ ಉಂತಲೆಯೇ ಯಾನೊಂಜಿ ಪೊಣ್ಣ ಬೇರೆ ಪೋದು ಎನ್ನ ಮಾತ ಬೇಲೆಲ ಏತು ಪೊರ್ಲು ನಡತೊಂದುಂಡು ಏ ಪೋಸ್ಟ್ ಮ್ಯಾನ್ ಅತ್ತತ್ತೆ ಎನ್ನ ಕೈ ಪಂದಿನಾರ ಸಮೋಟಕ್ಕೆ ಎಂಕು ಬೋಡಿತ್ತೀನಿ ಕಾಸು ಪನ್ಪಿನ ರಡ್ಡಕ್ಷರದ ಪಟ್ಟ
ಪಲವುಲಾಯ್ ಎದ್ದುರ್ದ ಅಂಗಡ್ದಾಲು ಎಂಕ್ ಕೈಟೊಂದು ಕುಂಟು ವಸಂದು ಟಾಟ ಮಲ್ತೊಂದಿತ್ತೀನಿಯಾ ಭಯಂಕರ ಮರೆಯ ಭಯಂಕರ ಕರ್ಮ ಅಲ್ಲಿ ಕೈ ತಲ್ಪೋದು ತೂನಾಗ ಅಲ್ಲಲ್ಲಿ ಎದುರ್ದ ಅಂಗಡಿ ಬೇನೆಗೆ ಪುನಾನಿಯ ಟೂಸೊಂದು ಗ್ಲಾಸ್ ಹೊಚ್ಚೊಂದಿತ್ತೀನಿ ಯಾನ್ ಹೆಂಗೆ ಟಾಟ ಮಾಡ್ಕೊಂಡು ಎಂದಿನಿಯಾ ಅಲ್ಲು ಪದ್ಯ ಬಂತು ನಮ್ಮ ಸಂಘದ ಕಡೀಡು ಪದ್ಯ ಬಂತು ಅಡ ಒಂದು 4 ಚಿಲ್ಲರೆ ಕಾಸಾಡಲ್ಲ ಒಟ್ಟಾತು ಅತ್ತೆಯ ಅವಿಪಡು ನಿನ್ನ ದೋಸ್ತಿ ಏಮನಾತೆ ಹೊಡೆಯುತ್ತೆ ಆಯ ಒಂಜಿ ರಾಜಕೀಯ ಸೇರ್ದು ಭಾರಿ ಮಲ್ಲ ತಪ್ಪಣ್ ಯಾನು ಅವಲೊಲ್ಲ ಏನ್ ಮುಲ್ಪ ಒಲ್ಲ ಯಾನು ಅವ್ರೋಡು ಮಲ್ತಿನ ಯಾನೆ ಈ ರೋಡ್ ಮಲ್ತಿನ ಯಾನೆ ಅವು ನಮ್ಮ ಫಿಶರಿ ಶಾಲೆಗೆ ಎದುರ್ದ ಒಂದು ರೋಡ್ ಒಂದು ಸರಿ ಮಲ್ತಿದ್ದೇಡ ಭಾರಿ ಲಾಕಿತ್ತು ಬಕೊಂಡತ್ತ ನಮ್ಮ ಸಂಘದ ಎದುರ್ದ ಇಂಟರ್ಲಾಕ್ ಆಯ್ನೆ ಬಾರ್ದು ನಿಂತ್ಬೇಕು ಒಂಜಿ ಪಟಾಕಿ ಬಿಟ್ರೆ ಮಾತ್ರ ಉಂಡತ್ತ ಎಡ್ಡೆ ಕಲ್ತಿದ್ದೆ ಬಲ ಬರ್ತದ ನಿನ್ನ ಪ್ರೇಮನಾತೆ ಪ್ರಣಾಳಿಕೆಡು ಪೂರಾ ಇಲ್ಲ ಅಲ್ಲ ಉಗ್ಗೇಲ್ ಮಲ್ಪೊಡ್ ಬಂದು ದಾದೆ 3 ಸೆನ್ಸಿಡ್ ಜಾಗ ಇಜ್ಜ ಉಗ್ಗೇಲ್ ಮಲ್ಪೆರೆ ಸುರೂಟು ನಮ್ಮ ಉಗ್ಗೇಲ್ ಮಲ್ಪುಗ ಆಯ್ತ ಮಿತ್ತು ಚಪಡಿ ಪಾಡ್ದು ಇಲ್ಲ ಮಲ್ಪುಗ ಎಂಚೆಂಚ ತಂಡಸ್ತ ಪಿಟ್ಟು ಮಲ್ಪೆರೆ ಜಾಗ ಇಜ್ಜ ತಂಡಸ್ತ ಪಿಟ್ಟದಾಯಿಗೆ ತಂಡಸ್ತ ಪೈಪುನು ಉಗ್ಗೇಲ್ ಕಲೆಕ್ಷನ್ ಕೊರ್ನಾಡು ಶೀಶಿ ಎಂಚಿನ ಶೀಶಿ ನಿಗಲ್ಲವೇತ ಊರ್ದಾಗಲ್ಲವ ಆವ ಬಾರಿ ಬಿಸಿ ಇಲ್ಲ ಇತ್ತ ದೀಪ ಓಕೆ ಉಂಬೆ ನಿನ್ನ ಅಂಬಿನಯ ಅಲಕ್ಕ ಪೋಯೆ ಉಂಬೆ ಎಲೆಕ್ಷನ್ ಆಗುಂಟ ಒಂಜಿ ಪಕ್ಷ ಉಡುಪು ಎಲೆಕ್ಷನ್ ರಿಸಲ್ಟ್ ಬರ್ತೀವಕ್ಕ ಕೂಡ ಒಂಜಿ ಪಕ್ಷ ಸೇರಿ ಉಂಬೆ ನಿನ್ನ ಅಂಬಿನಯ ಪೋಯಂದೆ ಲೆಕ್ಕಯ್ಯ ಒಲ ಬಾಬಣ್ಣ ನಮಗೆ ಕುರ್ಚಲೆ ಸುರೇಶ ಬರ್ತೀನಿಯಾ What?
ಅಂಚೆ ಪಾಡ್ಡೆ ಜಾಸ್ತಿ ಪಕ್ಕದಾಲಜ್ ನಮ್ಮ ಕರೆಕ್ಟ್ ಅಲ್ಲ ಒಂದು ಒಡೆವತ್ತೇನೆ ಈ ಮೂಲೆಲ್ಲ ಬಲ ಅಲ್ಲ ಸೋನು ವಾಡ ರಾತ್ರಿ ಎನ್ನ ಪೆತ್ತ ಕನ್ನಂ ಪೋತಿರಿಯಾ ಇಲ್ಲಡೊಂಜಿ ಪೆತ್ತೆತ್ತುಂಡ ಆ ಇಲ್ಲಡು ದೇವೇರ್ನ ಫೋಟೋದಿ ಒಡ್ಜಿಗೆ ಅಂಚೆ ಬೆಚ್ಚ ಪುಳಿಯ ಏತು ಬೆಚ್ಚ ಪುಳಿ ಗೊತ್ತಿಲ್ಲ ಪ್ರೇರಣ ತರ ಸುರೇಶ ಬೆಚ್ಚಾಂಡ ಅಂತ ಕೋಟು ಬಾರ್ದು ಚಪ್ಪಲೆತೆಯ ರಾಧ పెద్దమ్మ ಬೆಚ್ಚಾಂಡ ಕೋಟು ಬಾರ್ದು ಜಪ್ಪಡು ಅನೇ ಎನ್ನ ಪೆತ್ತ ಕನ್ನಂ ಪೋಯಿ ಲಕ್ಕನೆ ಇರ್ನ ಬುಡೆದಿನೆಲ್ಲೆ ಕನ್ನಂ ಪೊಂಡ ಏನು ಒಂಜಿ ಕೋಟು ಬಾರ್ದು ಜಪ್ಪರೆ ಚಪ್ಪ ನಾನು ಉಗ್ರ ಹೋರಾಟ ಮಲ್ಪೆ ಎನ್ನ ಬುಡೆದಿನ ನಾಡು ಕೊರ್ಲೆ ಬಂದು ಗಲಾಟೆ ಮಲ್ಪೆ ಯಾನ್ಲ ಅವೇ ಮಲ್ತೆ ಗಲಾಟೆನೇ ಮಲ್ತೆ ಗಲಾಟೆ ಮಲ್ಪುನೇ ತಟ್ಟು ಅದಾಂಡು ಪತ್ತೆರಿಯ ಪೊಲೀಸ್ ತಗಿಲು ಪತ್ತು ದಿಂಚ ಪಿರತುಪ್ಪೆ ಎನ್ನ ಪಿರೌಡು ಮುತ್ತೈವ ಜನಯ ಒಕ್ಕಲು ಪೂರ ಇತ್ತೀರಿಯ ಪೂರ ಈ ಸುನಿಲು ಗಾಯ ವಿಷಯ ಇಲ್ಲಿ ಸಸಿ ಅದು ಮಾತಿತ್ತೀರಿಯ ಗಲಾಟೆ ಶುರುವಾಜಿಂಚ ಪಿರತುಪ್ಪೆ ಅಗಲು 150 ಮೀಟರ್ ದೂರ ಪೋದುಸುತ್ತೀರಿಯ ಪಕ್ಕದಾದಾಂಡು ಕದಾದ ಅಭಿನಿ పెద్ద ఎర్న కన్ను పోయిని పన్ను పోలీస్ దగ్గర గేండే యార పెద్ద కండు ఓదద్దు పని యాన్ పండే ನನ್ನ పెద్ద కండు ఓదద్దు పండే ಅವು ಮರಣಿ ಮುಲ್ಪ ಎರನ ಒಂದು ಇಲ್ಲೊಕ್ಕೆಲ್ಲ ಇದೆ ಎರನ ಒಂದು ಇಲ್ಲೊಕ್ಕೆಲ್ಲ ಇದೆ ಮರಣಿ ರಾಜಶೇರ್ನತ ರಾಜೇಶನ ರಾಜೇಶನ ಇಲ್ಲಕ್ಕೆಲ್ಗಿ ಎನ್ನನೇ ಪೆತ್ತ ಪತ್ತೋ ಪೋತಿ ಪೊಲೀಸ್ ತಗಲಿ ಗೆಂಡೆ ಅವ್ಯಾನ್ ರಾಜೇಶಡ ಪಂಡೆ ಎನ್ನ ಒಂಜಿ ಪೆತ್ತದ ಇಲ್ಲಕ್ಕೆಲ್ದು ಫೋಟೋ ಗದ್ದಿನ ವಾಟ್ಸಪ್ ಮಲ್ಪಲ ಪಂಡೆ ರಪಕ್ಕ ಮಲ್ತೆ ರಪಕ್ಕ ಪೊಲೀಸ್ ತಗಲಿ ತೋಜೆ ತೋಜದಿನೇ ತಡ ಕಿದೆತ್ತ ಪಟ ಬೋರ್ಡ್ ಬಂಡೇರ ಕಿದೆತ್ತ ಪಟ ಯಾನ್ ಈ ಮಂಜಡ ಪಂತಿನಿಯ ಮಂಗಡ ಆಯ್ ಮೂಲ್ ಬತ್ತದ ನಿಗಲ್ದ ನೆನ್ನಿ ಪಾತಿರೊಂದಿಲ್ಲೆತ್ತ ಅಯ್ಯಪ್ಪಲ ಅಂಚೆನೆಯ ಮದ್ಮೆದ ಆಲ್ಬಮ್ ವಿಡಿಯೋನು ಅದನ್ನ ಪಾಲೆ ತೊಟ್ಟಿಲ್ಲ ಅನ್ನಲ್ಲ ಕೊರಯೆ ಅಂದ್ರೆ ಸುರೇಶ ಒಂದುವೆ ಮಲ್ಪೆ ಅತ ಸುರೇಶ ಈ ಇಲ್ಲಡೆ ಬರಂಗೆ ರಡ್ಡೆರಿ ನಾಡಿ ಅತ ನಿಕ್ಕ ಇಲ್ಲಡೆ ಒಂಜಿ ಪ್ರಾಯೋ ಬೈದಿನ ತಂಗಡಿ ಇಲ್ಲೋಲು ಪ್ರಾಯ ಅತ್ತಿನ ಅಮ್ಮೆರುಲ್ಲೇರು ಒಂದೆತ ದಾದಾಣನ ಮಂಡೆ ಬೆಚ್ಚ ಉಂಡೆಯ ನಿಕ್ಕ ಮಂಡೆ ವೆಚ್ಚ ಅದೇ ಆನಿ ಎಲ್ಲ ಅಪ್ಪೆ ತೀರ್ದು ಹೋದು ಒಂದೇ ತಿಂಗಳು ಈ ಕುಡಂಜಿ ಮದ್ಮೆ ಆಯಾರತ್ತ ಆ ಧೈರ್ಯ ಮಂಡೆ ವೆಚ್ಚಿಸಿದೆಯೇ ಬಾತಿರ್ಬೇಕು ಬಲೇ ಸುರೇಶ ಪರ್ಪಿನ ಎಡ್ಡೆತ್ತಿಯ ಪರಂಡ ಸೈಪೆರಿಯ ಎಂಜ ಬರ್ಪಿನ ಎಡ್ಡೆ ಪರಂಡ ಸೈಪೇರ್ ಪರಂಡಲ ಸೈಪೇರತ್ತ ಸುರೇಶ ಈ ಪರ್ದ ಲೇಲೆ ಪಾಂಡ ಕಾಸು ಒಟ್ಟು ಮಲ್ದು ವಡ ಇನಿ ಕೊಂಚಿ ಮಲ್ಲ ಇಲ್ಲು ಕಟ್ಟದು ಅನಿಯ ಈ ಪರ್ಪರ್ ಐತೆ ಎಂಕ ಬಡ್ಚಪ್ಪ ಬಕೈರೆಗೆ ಜಕ್ಕೆ ಈರ್ ಪರ್ಪು ಜನ್ ಅಪ್ಪಣ್ಣ ಈರ್ ದೊಡ್ಡ ಮಂತು ಮಲ್ಲ ಇಲ್ಲು ಕಟ್ಟಿದಿನ ಓಂಡಿ ಈರೇ ಉಪ್ಪುನು ಬಾಡಿಗೆದಿಲ್ಲ ಕೂಡ ಎಂಕೆಂಚಿನ ಪಂಪಿನಿ ಬರೆಯವರ ಈ ಪರ್ವೇಲಡ ಪಾತೆರ್ ನಾವಂದಿಯ ನಮ್ಮ ಪೋಯ್
ಜನ ಬರೋದಿಲ್ಲೇ ಟೈಲರ್ ಕೇಶವಣ್ಣೆ ಪಂಡೆ ಅದು ಒರಿಯ ಬರೋದಿಲ್ಲೇ ಇಜ್ಜಿಯ ಅರ್ನ ಮಗಳಿಗೆ ಮುಲ್ಪ ಕಾಲೇಜ್ ಕೈತಲ್ಲ ಹಾಕೊಂಡಿಗೆ ಅಂಚ ಅರ್ನೊಟ್ಟುಡು ಅಲ್ಲ ಬರೋದಿಲ್ಲ ಅಂದೆ ಅಂದೆ. ಗಂಡ ಈ ಉಲೈಕ್ ಹೋದ್ರೆ ಎಷ್ಟು ಮಲ್ಪುಲೆ ಅದು ಬತ್ತಿ ಕೂಡ್ಲೆ ಇರಂಗಪ್ಪೆ ಹಾಂ ಸರಿ ಬರ್ತೆ ದಯ್ಯ ಮಂಜ ಅರ್ನ ಮಗಲ್ ಬರೋದು ಅಲ್ಲೇ ಕೊಂಚ ಸಾಂಗ್ ಪಂಡದು ಇಂಪ್ರೆಸ್ ಮಂತು ಚಿಡ ಎನ್ನ ಪುದರ್ ಸೋನು ಎತ್ತು ಯಾರಿವಳು ಯಾರಿವಳು ಮೂಗು ಮುಸುಂಡು ದಾರಿದವಳು ಒಟ್ಟಾರು ಬರೋಣ ತುಂಬೆ ಡಿಫೆಕ್ಟ್ ಮೀಸ ಮರ್ಲ ಕಟ್ಟೋರ್ಚಿಯ ಅದ್ರಲ್ಲಿ ಬರೋದಿಲ್ಲೇ ರೀ ನಮಸ್ಕಾರ ಒಂದು ಬರ್ತಾರೆ ಹಿಂದೆ ಕರ್ತಾ ಇದೆಯಾ ಕಿದರ್ ಸೆ ಆಯಾ ಆಪ್ ಮುಂದೆ ಅರ್ತಾ ಇದೆಯಾ ಒಂದು ಬರ್ತಾರೆ ಎಂಚ ಬರ್ತಾರೆ ತಾಯೇ ಬರ್ತಾರೆ ನಟ್ಟು ನಾಯಂಡಲ ತೋರ ಪೊರ್ಲುಲ್ಲೆ ಸಿಗಣತ್ತ ಗುರುದಕ್ಷಿಣೆ ನಾ ಸೋನು ಇಂಚಿ ಮೇಲೆ ಈರು ಒರಿಯ ಬತ್ತಿನ ಎಂಚ ಈರು ಒರಿಯ ಬತ್ತಿನ ಇಜ್ಜಿಜ್ಜಿಯ ಬೊರಿಯ ರತ್ತ ಪುಲ್ ಇಲ್ಲ ಕಾಲು ಇಂಡು ಬಂದೆ ರಂಚ ಬತ್ತೀನಿ ನಾನು ಇನ್ನ ಒಟ್ಟುಡು ಏರ್ಲ ಬೈದು ಜರ ಇನ್ನ ಒಟ್ಟುಡು ಏರ್ಲ ಬೈದು ಜರ ಬೊಟ್ಟರೆಗ ಬೊಟ್ಟರೆ ಅಂದ್ರೆ ನಾಸಿಕ್ ಬೇಡ್ದೇನ ಬಾಡಿಗೆ ಇಲ್ಲ ಕಾಲು ಇಂಡು ಬಂದೆ ರಂಚ ಬತ್ತೆ എന്നൊಟ್ಟಿಗೆ ನಮ್ಮ ಮಗಲ್ಲ ಬೈದಲು ಯಾನಾರನ್ನ ಮಗಲು ಈರು ತುಳು ಎಡ್ಡೆ ಪಾತ್ಯರು ವರ್ಯ ಆಂಡ ಇನ್ನ ಮೇಲೆ ಮಾತ್ರ ಆಡಾಡ್ ಸರಿ ಬಾ ನೋಡ ಹಾಕೊಂಡು ಅಂಚತ್ತಿ ಅರೆ ಕೆಬಿಗೆ ಏನದು ಸರಿಟ್ ये मंज अरे के भी केनु जिगिया ये तला आकता ಕೆಬಿ ಮಾತ್ರ ಕೇನು ಜಿಯ ಸೋನು ಕಣ್ಣೆಟ್ಟ ತೋಜುಂಡು ನಿನ್ನ ಬಲಿಗೆ ಪೆರೆ ಬಲಿ ವಾಟ್ ಬಲಿ ಬಾಹುಬಲಿ ಇಂಕಿ ಇವರು ಡೇರ್ಲ ಫ್ರೆಂಡ್ಸ್ ಇಜ್ಜೇರ್ ನಿಗುಲೆನ್ನ ಫ್ರೆಂಡ್ಸ್ ಆವಲಿಯಾ ಇಂಚ ಪೀಂಟ್ನ ನನಗ ಎಂಕ್ ಫ್ರೆಂಡ್ ಆಕ ಆಕ ಬಂದು ಏತ್ ಪರಿಯಡಲ್ಲ ನೆಟ್ ಮಾತ್ರ ಎಡ್ಡೆ ಉಲ್ಲ ಅತ್ತಿಯ ಒಂಜಿ ಒಟ್ಟಾರು ಏಳು ಬತ್ತಿನಲ್ಲ ನಿಗಲ್ನ ಇಂಚನೆ ಕರಕರತೆಯ ಸರಳ ಇಂಚ ಬತ್ತರು ಎದೋ ಬತ್ತರು ಜರ್ನಿ ಮತ್ತೆ ಎಂಚಾಂಡ್ ದಾರ ಪ್ರಾಬ್ಲಮ್ ಆಯ್ತು ಹುಷಾರಿಲ್ಲ ಅವಳು ದಾದನೇ ಒಪ್ಪಡು ಸರಳ ಇಲ್ಲದ ಬಾಡಿಗೆ ಮಾತ್ರ ಒಂಜಿ ಕರೆಕ್ಟ್ ಟೈಮ್ ಹಿಡ್ಕೊರುಡವ ಇದೆ ಅಡ್ವಾನ್ಸ್ ಪಕ್ಕ ಸುರತ ತಿಂಗಳದ ಬಾಡಿ ಅವೇರು ಇನ್ನು ಅಮ್ಮೇರ ಸರಿ ಬತ್ತೇರಿಯ ಇಂದ ನಿಕಲೆಗಿ ಇಲ್ಲಡು ಎಂಚ ಬೋಡಾಡ ಅಂಚ ಉಪ್ಪಲಿ ಅಂಚಂದ ಎನ್ನ ಪರ್ಸನಲ್ ವಿಷಯಕ್ಕೆ ಮಾತ್ರ ಕೈಪಾಡರೆ ಬಲ್ಲಿ ತಾನೆ ಅವತ್ತಂದೆ ಎನ್ನ ಪರ್ಮಿಷನ್ ದಂತೆ ಎನ್ನ ಇಲ್ಲದೊಲೈ ಬರ್ರೆಲ್ಲ ಬಲ್ಲಿ ಎಂಚ ಗೊತ್ತಾಂಡತ
ಮನೆಗೆ ತಂದು ಬೇಜಾರು ಮಾಡಿಕೊಡ್ಚಿ. ಗಂಗೆ ಗಂಗಾಧರೆ ದಾದಯ್ಯ ನಿನ್ನ ಪುದರು என்ன புதர் சரளா பண்டித மோக்கேட் சரு பண்டித லெப்பு ಅಂದ ತೂವೆರೆ ಬಾರಿ ಪೊರ್ಲು ತೋಜೊಂದುಲ್ಲಯ್ಯ ಅಲ್ಲ ಅಮ್ಮೆಲ್ಲ ತೂವೆರೆ ಬಾರಿ ಪೊರ್ಲು ಲೇರು ಅಮ್ಮೆ ಪೊರ್ಲಿತ್ತಿಡ ಈ ದಿವನಿಯ ಅಧಿಕರ ಪ್ರಸಂಗ ಪಾತರಂಜಿ ಗೊತ್ತಾಡ ನಿನ್ನ ನ್ಯಾನು ಮೋಕೆಡು ಸರು ಪಂಡದ ಲೆಪ್ಪೊಲಿಯ ಹೈದಕ್ಕೆ ಮೂಜಿ ಕಾಸ್ತಾಯ ಏಯ್ ದಾದಯ್ಯ ಅತ್ತ ಇದ್ದಾನೆ ಕೋಪೆನ್ನಕ ಬೇರೆ ಕೈ ಬಾರ್ ಕಿರ್ಮುವೆ. ಬಾಯ್ ಸರು ಬಾಯ್ ಸರಳ ನಿಖಿಲ್ ನನ್ನ ಇಲ್ಲದ ಉಲೆ ಪೋಲಿ ಬರ್ತೇನೆ. ಇದು ಸರಳ ಆ ಬ್ಯಾಗ್ ಪತ್ತೊಂದು ಬಲೆ ಸರಳ ಓ ಸರಳ ಇವತ್ತಿನ ಭಾರಿ ಖುಷಿ ಆಯ್ತು ಎಂಕೊಂದು ಭತ್ತ ಗಡಪ ನೀರು ಕಂತು ಕೊರ್ಲ ಈ ಕೆಪ್ಪಿ ಒಂಜಿ ಸರಳ ನಮ್ಮೆ ಆಗಿರ್ಬೋದು ಬಾರಿ ಬಂಗ ನೆಂಗೆರೆ ಬಲ್ಲಿಯ ಎರಡೆರಡಕ್ಕೆ ನೆಕ್ಕಿಡಿಕೆ ದಾದ ಬೋರ್ಡ್ ಬನ್ ಎಂಡಕ್ಕೆ ಇಲ್ಲ ದಾದ ಬೋರ್ಡಲ್ಲ ಉಂಬೆಡಕ್ಕೆ ನೋಡಿದೆ ದಾದ ಬೋರ್ಡು ಎಂಡಕ್ಕೆ ದಾದ ಬೋರ್ಡು ಎಂಕೊಂದು ಭತ್ತ ಗಡಪ ನೀರು ಬೋಡು ಈ ಸುರೇಶಪ್ಪ ಮುಟ್ಟ ಇರ್ ದಾಳ ಪೋದಿಡ್ಚು ಇರೆ 10 ಕೊಡಪ್ಪನ ನೀರತ್ತ ಒಂಜು ಕೊಡಪ್ಪನ ನೀರು ಯಾನ್ ಪಸರ್ಪೆ ಪಕ್ಕದ ವರ್ಂಬ ಪಕ್ಕದ ಕೊರ್ಮೆ ಸಮಾಜ ಸೇವೆ ಬಿದ್ದಾರ್ದಿನಿ ಉಲ್ಲೆತ್ತ ಅವು ಫ್ರೀ ಒಂದು ಫ್ರೀ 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 ಪುರ ಮಲ್ದೆ ಅಡ ಎಂಕಲೆ ಗಣ್ಣಿದಾಲ ಫ್ರೀ ಹೆಚ್ಚು ಅಪ್ಪಣ್ಣ ಬೆಂದಿನ ಭತ್ತ ಗಡಪ ಬೇಕು ಈ ತಂಡಸಿಲ ಭತ್ತ ಗಡಪ ನೀರು ಮಾಡ್ಲೆ ಕೆಪ್ಪನ ಒಂಜಿ ಹಾಂಕರನೆ ಕೂಡ ತಂಡಸು ಪತ್ತು ಕೊಡಪ್ಪನಾಗೆ ದಯ ಆ ಉಪ್ಪಡು ಅರ್ನ ಮಗಲೆ ನಾನು ಲೆಪ್ಪುವೆ ಎಂಕಲ ಅಲೆಗಲ ಬಂತೆ ಮಚ್ ಮಚ್ ಆವೇರೆ ದಾದ ಈ ಬೀಳ್ದ ಬ್ರಾಂಚಿ ಪೋಪಿನ ಪೊರ್ನೊಳಗ್ಲೆ ಆ ಉಪ್ಪಡು ಯಾನಲೆ ಲೆಪ್ಪುವೆ ನಿಗಲ್ ಹೆಂಗ್ ಸಪೋರ್ಟ್ ಮಾಡ್ಕೊಡವ ಸರಳ ಓ ಸರಳ ಎಂಕ ನಟ ಸೋನ್ನ ಪರಿಚಯ ಉಂಡು ಇಂದಿಯೇರು ಎನ್ನ ಪುದರ್ ಪ್ರೇಮನಾಥೆ ಬಂದು ನಿನ್ನ ಪುದರ್ ಎಂಚ ಎನ್ನ ಪುದರ್ ಸರಳಾ ಪಂಡಿತ ನಿನ್ನ ಪುದರ್ ಸರಳವಾದ ಸ್ವೀಟ್ ಉಂಟು ಒಲೆಯ ಸ್ವೀಟಿಗೆ ಪಿಜಿನ್ ಬೈದ್ದೀನಿ ಒಲೆಯದೇನು ಸರಳ ಯಾ ನೀರೆಗೊಂಜಿ ಪದ ಬಂದ್ಬೇಬಿ ಆ ಸೋನು ಪಲ್ಲೆ ಸರಸಕ್ಕೆ ಬಾರೆ ಸರಳ ಸನಿಹಕ್ಕೆ ಬಾರೆ ಸರಳ ಕೈಪುಗು ತಾರಾಯಿ ಪಿರೆಲ ಅರೆಪುನು ಸಣ್ಣ ಕಡೆವ
ಎಡ್ಡೆಡೆ ನಡ್ಕೊಂಡು ನನ್ನಲ್ಲಿ ಅಂಚೆನಾಡ ಯಾವ ಬಂದು ಎನ್ನೊಂದಿಲ್ಲ ಅಕ್ಕ ಇದ್ದ ಮುಟ್ಟ ನಮ್ಮ ಬಿಸ್ನೆಸ್ ಎಡ್ಡೆಡೆ ನಡ ತಂದುಂಡು ಆಂಡ ಹೊಸ ಆಫೀಸರ್ ಅರ್ಜುನ್ ನಮ್ಮ ಊರಿಗೂ ಟ್ರಾನ್ಸ್ಫರ್ ಆಗಿ ಬೈದೆ ಅಂಚಾದು ನಮ್ಮ ಕೆಲಸ ನನವಂತೆ ಬಂಗಾಪುನಕ್ಕ ತೋಜುಂಡು ಎಂಚ ಸ್ಪೆಷಲ್ ಆಫೀಸರ ಆಯನಂಚಿತ್ತಿನ ಆಫೀಸರ್ ನಮ್ಮ ಏತ ತೂತುಜಿಯ ಈದ ಲೈಕ್ ಮಂಡ ಬೆಚ್ಚ ಮಲ್ಪಡ ಸರ್ ಅಂಚಿನ ದಾದ ತಪ್ಪು ಕೆಲಸ ಮಾಡ್ತದೆ ದಾದ ತಪ್ಪು ಮಲ್ದೆ ಬಂದಕ್ಕೆ ದಾದ ತಪ್ಪು ಮಲ್ದೆ ಬಂದಕ್ಕೆ ಅಲ್ಲ ನಿಕಲ್ಲ ನಾಟಕ ಬರ ಎಂಡ ಬರ್ಚಿ ಎಂಕಲ ಎನ್ಕೌಂಟರ್ ಮಲ್ಪನ ಲಿಸ್ಟೆಡ್ ನಿಕಲ್ಲ ಮುದರ್ಲ ಉಂಡು ಸರ್ ಇರೆಗೇರ ತಪ್ಪು ಮಾಹಿತಿ ಕೊಡ್ದಿಕ್ಕೊಡು ಯಾನಂಚಿನ ಪೊಣ್ಣತ್ತು ಯಾನಿ ಇಲ್ಲದ ಸಭ್ಯ ಗ್ರಹಿಣಿ ಯಾವುದಿನ ನಾಟಕ ಕನ್ನಡ ಅಂದ ಅಂದ್ಯ ಯಾನವೇತೋ ತಪ್ಪು ಬೇಲೆ ಮಲ್ತದೆ ನನೆಲ್ಲ ಮಲ್ತಂದುಪ್ಪುವೆ ನಿನ್ನ ದಾದ ಮಲ್ಪೆರ ಪುಡ್ಯ ನಿನ್ನ ಚಿತ್ತಿನ ಆಫೀಸರ್ ನಗಲಿ ಏತ ಜನ ಬತ್ತದಗಲ ಸ್ಟೈಲ್ ತೋಜಾದು ಪೋತೇರು ಅಕ್ಕಳೇನೆ ಒಂದು ನಾ ನಿನ್ನ ದಾದಾವ್ಯಾ ನಿಕ್ಕೆ ಈ ತಿಪ್ಪನಗ ಎಂಕೆ ತಮ್ಮಿಪ್ಪಳು ಎನ್ನಿಲ್ಲ ಈ ಕಾವೇರಿ ಎದುರು ನಿನ್ನದಮ್ಮ ಒಯ್ಕಲ ನಡಪುಜಿ ಇಲ್ಲ ಎಕ್ಕೆ ನೋಡಿದಂತ ಕೂತೆಯ ಕೂತೆ ಹೊರ ನಡಪ್ಯ ಗೋಪೆ ಇತ್ತ ಗೋಪೆ ಆಂಡ ಅಬ್ಬಗಬ್ಬಗ ಬರುಂದೇತ್ವೆ ಗಂಗ ಅಕ್ಕ ಇತ್ತೆ ದಾದ ಮಲ್ಪುನಕ್ಕ ದಾದ ಮಲ್ಪುನ್ ದಾನಿ ಮಾರಯ್ಯ ಮುಂದೆ ಎಂಚಿನ ಮುಂದೆ ಏತೋ ಮಲ್ಲ ಮಲ್ಲ ಆಫೀಸರ್ ನಗಲೆ ನಮ ತೂತ ಇವರ ಬಲವಿಲ್ಲ ಸೋನು ಪ್ರೇಮನಾಥ ನಿಗಲಿ ಒಂಜಿ ವಿಷಯ ಗೊತ್ತುಂಡಯ್ಯ ನಮ್ಮ ಸುರೇಶ್ ಸನ್ಯಾಸಿ ಆಪಿನಿಗೆ ಆಯಗೊಲ್ಲ ಕೋಡ ಪಾರ್ದಿನ ಜಾಸ್ತಿ ಆದು ಪೊಡಿಯ ಇಜ್ಜ ಒಲ ಬತ್ತ ತುಲ ಆಯನ ಒಂಜಿ ಅವಸ್ಥೆನೆ ಸೋನು ಯಾನ್ ಮುಲ್ಪನೆ ಕುಲ್ಲುದು 25 ವರ್ಷ ತಪಸ್ ಮಲ್ಪುವೆ ಅಂದ ಈ ಸುರೂಕು ಈ ಚೈರಡು ಕುಲ್ಲ ಈ ತಪಸ್ಸು ಕುಲ್ದ ನಿನ್ನ ತಪಸ್ಸಿನ ಭಂಗ ಮಲ್ಪೆರೆಗು ಮಿತ್ತರ್ದ ಅಗ್ನಿಲ ವಾಯಿಲ ಬರೊಂದು ಲೇರು ಅಂಚ ಪಂಡ ಏರ್ ಪೊಲೀಸ್ ತಗಲ ಅತ್ತಿಯ ಕುಲ್ಲಯ್ಯೋರ ಅತ್ತಿಯ ದೇವತನಗಲ್ ಈತ ಪುರ ಐ ಪಕ್ಕ ವರುಣೆ ಬರ್ಪೆ ಪಂಡಬ ಬೀಕರ ಪಡ್ಸಯ ಅಂದ ಅಪ್ಪಣ್ಣ ನಿತ್ಯ ಬರ್ಪೆ ರೈನ್ ಕೊಟ್ಬೇಡ
ಸುರೇಶ ಕುಲ್ಲ ಅವು ತಪಸ್ಸು ಕುಲ್ಲ ನಂಚೆನೆಯ ಒಂಜತ್ತು ಒಂದು ಕಷ್ಟಲ್ ಬರಂದೇ ಕುಲ್ಲು ನಿನ್ನ ತಪಸ್ಸನಿಸೆ ಭಂಗ ಮಲ್ಪೆರೆ ಮೋಹಿನಿ ಬರ್ಪೋಲು ಏರು ಮೋಹಿನಿ ನಿನ್ನ ಸಂತಾನದ ಮೋಹಿನಕ್ಕೆನ ಮೇನಕೆಯ ಮೇನಕೆ ಸಾರಿ ಸಾರಿ ಇತ್ತ ಮೇನಕೆ ಗೋಡೆ ಪೋಪಿನಿ ಮೇನಕೆ ನಮ್ಮ ಸರಳ ಸೋನು ಸರಳ ಲೆಪ್ಪುಲ ಸರಳ ಓ ಸರಳ ದಾದೇಲೆತ್ತೀನಿ ಸರಳ ಈ ಇತ್ತ ಮೇನಕೆ ಒಡು ಉಮ್ಮೆನ ತಪಸ್ಸನ್ನು ಭಂಗ ಮಾಡ್ಕೊಡು ಮೇನಕ್ಕೆ ಮೇನಕ್ಕೆ ಬಂಡೇರು ಅಯ್ಯ ಶಿವನೇ ಶಂಭುಲಿಂಗ ಇತ್ತದ ಪೊಂಜಕ್ಕಲು ಕಾಲೇಜಿಗೆ ದಾಯಿಗೆ ಪೋಪಿನೇ ನೇ ಅವರಿಗೆ ಅರ್ಥ ಇಜ್ಜಿ ಯಾಂತನ್ಪವೇ ದೇ ಅವು ಈರ ಆರ್ ತಪಸ್ಸು ಕುಲ್ದೇರು ಆರ್ನ ತಪಸ್ಸು ನೀರು ಭಂಗ ಮಲ್ಕೊಡು ಡ್ಯಾನ್ಸ್ ಮಲ್ತದ್ದು ಭಂಗ ಮಲ್ಕೊಡು ಅವೇ
ದಾಲಜ್ಜಿ ಗಂಗೆ ಬೊಕ್ಕ ಕಾವೇರಿ ಒಲ್ಲೇರು ಅಗುಲ್ ಇಜ್ಜೆ ಬೊಂಬೆ ಪೋತೆ ಓಕೆ ಸರಿ ಅಗುಲ್ ಬತ್ತಿ ಬಕ್ಕ ಸ್ಟೇಷನ್ ಬರೇ ಬಂದೆ ഞാൻ ಬರ್ಪೆ ಸರಿ ಬನ್ನಿ ಏನಿಲ್ಲ ನಾನು ಇಂಚು ಬರ್ತಾರೆ ಯಾನ್ ಅರ್ಜುನ್ ಗುರ್ತಾಜೆ ಜೊತೆ ಆನಿ ಕೆದುಟು ಬರ್ದು ಮುರ್ಕನಾಗ ಈರನ ಅವನಿಗೆ ಬಚಾವ್ ಮಾಡ್ತಾರೆ ಓ ಇತ್ತೆ ಗೊತ್ತಾ ಅಂದ ಬಾಬಣ್ಣ ಈರಾನೆ ನಾನು ಕೆದುಟು ಬರ್ದು ಮುರ್ಕನಾಗ ಬಚಾವ್ ಮಾಡ್ತೀನಿ ಇನಿ ನಾನು ಒಂದು ಪೊಸಿಷನ್ ಇಲ್ಲ ಅಂಚ ಇರ್ನಾರು ನಾನು 7 ಜನ್ಮುಳ್ಳ ಮದೆ ಪೇರೆ ಆವಂದು ಬಾಬಣ್ಣ ಬಂಡೆ ಲೆಕ್ಕ ಇರ್ನ ಮಗಲಿನ ಸ್ವರ ಭಾರಿ ಲಾಯ್ತು ಒಕ್ಕ ತುವೇರೆಗ್ಲ ಭಾರಿ ಕೊಲ್ಲುಲ್ಲೇ ಬಾಬಣ್ಣ ಒಳ್ಳಿತ್ತು ದಾದಾಣ ಅರ್ಜುನ್ ಆ ದೇವರು ಇನಿ ಮುಟ್ಟ ಅಲ್ಲಿಗೆ ಮದುವೆದ ಭಾಗ್ಯನೇ ಕೊಡ್ತಿದ್ದೆ ಪಪ್ಪ ಇಲ್ಲಿ ಕೂಡ ಶುರು ಮಾಡ್ತಾರ ಯಾನ್ ಮದ್ಮೇಡೆ ಇರೇನೇರ್ ತೂಪೇರ್ ಪಪ್ಪ ಯಾನ್ ಯಾನ್ ಬರ್ಪ ಯಾನ್ ಬನ್ನಾಗ ಅಲ್ಪ ಪೂಮಾರ್ ಹೊಂದಿದ್ದೀರ ಅಂಚ ಯಾನ್ ಇಲ್ಲಡೆ ಫೋನ ತಡಾವ್ ಈ ಫೋನು ಇರ್ನ ಮಗಲ್ ಲಕ್ಷ್ಮಿ ಅನ್ನ ಮಗ ಇಡೆ ಬಲ್ಲ ಪೂದೆತ್ತು ಲಕ್ಷ್ಮಿ ಬಾಬಣ್ಣ ಬೇಡ ಮಗ ಏ ಎರಡಂತೆ ಪಾತೆರಡು ಅಂತ ಇಂಚಿ ಬಲೆ ಬಾಬಣ್ಣ ಹೆಂಗ್ ಇರ್ನ ಇಲ್ಲದ ಪರಿಸ್ಥಿತಿ ಪುರಾ ಗೊತ್ತಾನ ಅಂಚ ಇರ್ನ ಮಗ ಲಕ್ಷ್ಮಿನಿ ಅನ್ ಮದ್ಮೆ ಅವಲಿಯ ಎಂಕ ಮಸ್ತು ಒಪ್ಪಿಗೆ ಮಗ ಆಂಡ ಮದುವೆ ಹಾಕಿನಿ ಅನ್ನ ಮಗನತ್ತ ಅಂದ ಬಾಬಣ್ಣ ಲಕ್ಷ್ಮೀನಲ್ಲಿ ಒಂದು ಪಾತ್ರಕ್ಕೆ ಏನು ಉಂಡತ್ತ ಸರಿ ಮಗ ಲಕ್ಷ್ಮಿ ಇಡಬಲ ಮಗ ದಾದಿ ಪಪ್ಪ ಲಕ್ಷ್ಮಿ ಇನಿ ನಿನ್ನ ಜೀವನದ ಪೊರ್ಲುದ ಒಂದು ದಿನ ನಮ್ಮ ಅರ್ಜುನ್ ನಿನ್ನ ಮದ್ಮ್ಯಾಪೆ ಪನ್ನೊಂದಿರ್ಲಿ ಆಂಡ ಮದ್ಮ್ಯಾಪಿನಿ ಈಯಕ ಅಂಚದು ನಿನ್ನ ಒಪ್ಪಿಗೆ ಏನೊಂದಿಲ್ಲ ಮಗ ಪಪ್ಪ ಯಾನ್ ಮೇರೇನ್ ಮದ್ಮೇಡ್ತೀನಿ ಸರಿ ಪಪ್ಪ ಇರ್ನೇ ಇಷ್ಟ ಅರ್ಜುನ್ ಅದೇ ಬಾಬಣ್ಣ ಲಕ್ಷ್ಮಿಗೆ ಒಪ್ಪಿಗೆ ಉಂಡಿನ ಮಗ ಅಂದೇ ಬಾಬಣ್ಣ ಏ ಬಾಬಣ್ಣ ಯಾನ್ ನಿಖಿಲೇಕ್ ಈ ಮದ್ವೆಗೆ ಒಪ್ಪಿರ್ ಬಂದಂಗೆ ತುಂಬೇ ಗೊತ್ತಿತ್ತು ಅಂಚ ಯಾನ್ ಅಲೆಗ್ ಬಂದಾಗಲೇ ಒಂದು ಉಂಡಿಲ ಪತ್ತೊಂದು ಬೈದೆ ಮುಂದೆ ಯಾನ್ ಅಲೆಗ್ ಪಾಡೋಲ್ಯ ಬಾಬಣ್ಣ ಆವ್ ಮಗ ಬಾಯ್
ಗೊತ್ತುಂಡೆ ನಮ್ಮ ಲಕ್ಷ್ಮೀನ ಅರ್ಜುನ್ ಮದ್ಮೆ ಬಂದಿಲ್ಲೇ ದಾದ ಮಲ್ಬ ಗಂಗುಯಿ ಆಯ್ ವರ ನಮ್ಮ ಇಲ್ಲದ ಮರ್ಮ ಯಾವಡು ಒಕ್ಕ ಪೂರ ನಮ್ಮ ಕೈತಲ್ಲ ಉಂಡು ದಾದಕ್ಕ ಮದ್ಮೆ ಆಯ ನಿಂಚನೆ ಬಿಟ್ರೆ ಬಲ್ಲಿ ಹಿರೇಗ ಆವಾಜ್ ಮಾಡಿನ ಆಯನ ಗತಿ ಅದೋ ಗತಿ ಆವಾಡು ಅಂದೆ ಎಂಕೆ ಆವಾಜ್ ಪಾಡ್ದೆತ ಆಯ್ ಲಕ್ಷ್ಮಿನ ಎಂಚ ಮದ್ಮೆ ಅಪ್ಪೆ ಬಂದು ಯಾನ್ಲ ತುಪ್ಪೆ ಒಂದು ವೇಳೆ ಗಾಯೆ ಮದ್ಮೆ ಆಂಡ ಮದ್ಮೆದ ಮನಸ್ಸು ಜೈಲಿಡ ಮಲ್ಪಡಾವು ಎಂಚ ಮದ್ಮೆದ ಮನಸ್ಸು ಜೈಲಿಡ ಎಂಕ ಸವಾಲ್ ಪಾಡ್ನೆ ಆಯಿ ಮಲ್ಪುವೆ ಕಂಡ ನೀರ್ದ ಮನಸ್ಸು ಸುರು ಕಾಯಗೊಚ್ಚಿ ಕಾಲ್ ಮಲ್ಪು ಹಲೋ ಅರ್ಜುನ್ ಸರ್ ಅದೇ ನಮಸ್ತೆ ಯಾನು ಗಂಗಾಧರೆ ಪಾತೆರೊಂದಿಲ್ಲೆ ಕಾವೇರಿ ಅಕ್ಕಗ ಒಂತೆ ಇರಡ ಪಾತೆರ್ರೆ ಉಂಡುಗೆ ಒಂದು ನಿಮಿಷ ಲೈನ್ ಹಿಡುಪೋರೆ ಹಲೋ ಕಾವೇರಿ ಪಾತೆರ್ನು ಸರ್ ಈ ರೆಂಕ್ಲಿನ ಲಕ್ಷ್ಮೀನ್ ಮದ್ಮೆ ಒಂದುಲ್ಲರ್ಗೆ ಅಂಚ ಇರೇಗದಾಲೆ ಕಂಡ ತೊಂದರೆ ಅವರೇ ಬಂದೈತೆ ಅಂಚ ಎಂಕಲ್ನ ಬಿಸ್ನೆಸ್ ದ ಪಿರೌಡು ಏರ್ ಪುರ ಉಲ್ಲೇರ್ ಬಂದಿರೆ ಡೀಟೇಲ್ಸ್ ಕೊರ್ಪೆ ಅದೇ ಸ್ಟೇಷನ್ಗ ಮದ್ಮೆದೆದುಲು ಸ್ಟೇಷನ್ ಬತ್ತಂಡ ಏರ್ಲ ದಾದ ಪನ್ವೇರು ಸರ್ ಈರೇ ನಮ್ಮ ಇಲ್ಲಕ್ ಬಲಿ ಕಾತೊಂದಿಪ್ವೆ ಓಕೆ ಒಟ್ಟಾರಡು ಬರ್ತಿ ಸರ್ ಉಲೈ ಬಲೆ ಉಲೈಡ್ ಬಂದೆ ಇಲ್ಲ ದುಲಯ ಓಕೆ ಸರಿ ಗಂಗು ಲಕ್ಷ್ಮಿ ಮಲ್ತಿತ್ತಿನ ಜ್ಯೂಸ್ ಕಂತು ಕೊರ್ಲ ಉಲೈಡ್ ಸರ್ ಅಂದೆ ಲಕ್ಷ್ಮಿ ಮಲ್ದಿನ ಜ್ಯೂಸ್ ಒಂದೀರ್ ಪರ್ಜಿಡಲೆಗ್ ಬೇಜಾರ ಬಲೆ ಉಲೈಡ್ ಡೀಟೇಲ್ಸ್ ಕೊರ್ಪೆ ಬಲೆ ಸರಿ ಬಲೆ ಸರ್ ನನ್ನ ಎಂಕಲೆವಾ ಕಷ್ಟಲ ಇಚ್ಚಿ ಲಕ್ಷ್ಮಿ ಈ ದಾನಿ ಮೂಲು ಅವಳ ಇತ್ತೆ ಎನ್ನ ಇಲ್ಲಗೆ ಯಾನ್ ಬರ್ರೆದಾದ ಪ್ರಾಬ್ಲಮ್ ಯಾ ಪ್ರಾಬ್ಲಮ್ ದಾಲ ಇಚ್ಚಿ ಆಂಡ ಇತ್ತೆ ಬರ್ರೆ ಬಲ್ಲಿತ್ತುಂಡು ಇತ್ತೆ ಬತ್ತದು ತಪ್ಪು ಮಲ್ತ ಓವು ಸರಿ ಓವು ತಪ್ಪು ಪಂಡು ನಿನ್ನಡ ಕಲ್ಪೋಡು ಬಂದಿಜ್ಜಿ ನಿಕ್ ದಾಯಗ ಅರ್ಥ ಪೂಜಿಯ ಉಲೈ ಪೋವಡ್ಜಿ ಪಂಡ ಪೋವಡ್ಜಿ ದಾಯಗ ನಿಕ್ ಅರ್ಥ ಬಂದಿಜ್ಜಿ ಇಂದ ನಿನ್ನ ಕತೆನ್ಕೇನ್ರೆ ಕುಂದುಜಿ ಅನ್ನು ಉಲ್ಲ ಏರುಲ್ಲೇರ್ ಪನ್ಲ ನಿಕ್ ಉಲೈಡ್ ಏರುಲ್ಲೇರು ಪಂಡದ ಪನೋಡತ ಉಲೈಡ್ ಉಲೈಡ್ ಅಕ್ಕನೊಟ್ಟು ಏರ ಉಲ್ಲೇರು ಅಗಲು ಮಸ್ತ್ ಎಂಜಾಯ್ಮೆಂಟ್ ಮಲ್ತಂದುಲ್ಲೇರು ಈ ಉಲೈ ಇತ್ತೆ ಪೋಪಿನ ಸರಿಯತ್ತು ಶಿ ನಿಗಲ್ನ ಹೇಸಿಗೆ ಬೇಲೆ ನಿಲ್ಲಡ್ಲ ಸುರು ಮಲ್ತಾರ ಪಿದೈ ಲೆಪ್ಪಿ ಆಗಲೇನು ಈ ಜಿಂಡ ಯಾನೇ ಉಲೈ ಪೋತ್ ಪಿದೈ ಕಡಪಡೋಡಾವು
ಇಲ್ಲಡೆ ಇತ್ತೆ ನಡತಿನ ವಿಷಯ ಒಪ್ಪಡ ಪನ್ನಡ ಅಂಚ ಉಲೈಡೆ ಏರು ಉಲ್ಲೇರು ಬಂದಲ್ಲ ನಮ್ಮ ಇರುವೆರ್ನ ಉಲೈಡೆ ಉಪ್ಪಡ ಕಾವೇರಿ ಮಸ್ತ್ ಥ್ಯಾಂಕ್ಸ್ ಎಂಕಿ ಈತು ಸಹಕಾರ ಮಲ್ಪನ್ಯಾನ ಎನ್ನದೇ ಎತ್ತಿச்சு ಎಂಕು ಬೋಡಾಯಿನ ಅಪಗ ಬರಂದೇ ಇಪ್ಪೆ ಈ ಇಂಚೆನ ಹೆಂಗ್ ಸಹಕಾರ ಮಲ್ಪಡು ಹೌ ಸರ್ ಇರೆಗೆ ಏಪಲ ನಮ್ಮ ಇಲ್ಲಾಗ ಬರೋಲಿ ಒಂದು ನಮ್ಮ ಇಲ್ಲೇ ಬನ್ನಿ ಎನ್ನೊನ್ಲೆ ಸರಿ ಕಾವೇರಿ ಬರ್ಬೇನ ಓಕೆ ಈ ಎದಾಗ ಬರ್ತೀನಿ ಇಲ್ಲ ಚಿಕ್ಕಮ್ಮಲ ಉಳ್ಳಾಡಿ ಒಟ್ಟುಡೆ ಇತ್ತಾರತ ಶಿ ಅದಗನೆ ಬತ್ತೆ ಅಂಡ ಆಂಡ ತಾತ ಲಕ್ಷ್ಮಿ ಆಂಡ ಈ ರಿಂಚಿತ್ತಿನಾರ್ ಬಂದೆ ಎನ್ನುದಿಜಿ ಅವಳ ಎನ್ನ ಚಿಕ್ಕಮ್ಮನ ಒಟ್ಟುಡು ಪಿದೈಡು ಮರ್ಯಾದೆ ಪುರುಷೋತ್ತಮೆ ಆಂಡ ಉಳ್ಳೈಡು ವಿಕೃತ ಲಕ್ಷ್ಮಿ ಎನ್ನ ಮಗಳಿಗೆ ಇನಿ ಮುತ್ತೆ ಯಾನೇ ಕೈಗೆರ್ತದು ಆಂಡ ಈನಿ ದಾನಿಯ ನಿಕ್ಕಾಲು ಆತ್ಮ ಸಸಾರಾದ ಪೋಯಲೇ ಇಲ್ಲ பொண்ணு இத்தினகள பங்கனுக்கு ஜாத ಗೊತ್ತಿಯಾ ಲಕ್ಷ್ಮಿ ದಾದ ಅಣ್ಣಗ ದಾಯ ಬುಲಿಕುವ ನಮ್ಮ ಮೋಸ ಪೋಯ ಪಪ್ಪ ಆದ್ರೆ ನಮ್ಮ ಎನ್ನಿಲಕ್ಕೆ ಇದ್ದೆ ನಾನು ಹತ್ತು ಪಪ್ಪ ದಾದ ಬಾಬಣ್ಣ ಈಗಲೇನಿದಿಲ್ಲ ದಾನ ನಡತದಿಜ್ಜಿ ಬಾಬಣ್ಣ ದೇ ಸಮಾಧಾನ ಅದೆಲ್ಲ ಗುಲ್ಗಡ್ಜಿ ಬಲ್ಲೆ ಬಾಬಣ್ಣ ದೇ ಗೋಡಾಂಡ ಕಾವೇರಿ ನೆನಕ್ಕೆ ಮುಲ್ಪ ದಾದಾಂಡ ಬಂದು ಕಾವೇರಿ ಈಯೇ ಪಲ್ಲ ಮುಲ್ಪ ದಾದಾಂಡ ಪಂಡದು ಲಕ್ಷ್ಮಿ ಪಂಡಿನ ನೂದು ಸತ್ಯ ಅಂದು ತುಲೆ ಇಂಚನೆ ಪಂಡದು ಏನದು ಬಾವೆರೆ ನೆಕ್ಕು ಪೂರ ಕಾರಣ ಇರ್ ನಮಗೆ ಸುರೇಶೆ ಅಕ್ಕನ ನಂಬರ್ನು ಅರ್ಜುನಗ ಕೊರ್ತು ಇಚ್ಚನೆ ಆಯ ಕೋಡಿಯ ಕಟ್ಟದು ಎನ್ನ ಅಕ್ಕನು ಈ ಸ್ಥಿತಿಗೆ ಕೊಡತೆ ನೆಕ್ಕು ಪೂರ ಕಾರಣ ಈ ಅರ್ಜುನೆ ಪಪ್ಪ ಈ ಉಂಗಿಲ ಅರೆಗೆ ಕೊರ್ಲೆ ಪಪ್ಪ ನನ್ನ ಇಡೆ ಬರೋಡ್ಚಿ ಬನ್ಲೆ ಅರ್ಜುನ್ ಆನಿ ಈ ನೀರಿನ ಮುರ್ಕುದು ಸೈಪುನಗ ನಿನಗೆ ಯಾರು ಬಚಾವ್ ಮತ್ತೆ ಆಂಡ ಈನಿ ಎನ್ನ ಮಗಳಿನ ಬದುಕಡೆ ಗೊತ್ತಿರತ್ತ பொண்ணு இத்தினಗಳ ಕಷ್ಟ ನಿಂತು ದಾದ ತೆರೆಯುವ ಇಡ ಈ ಉಂಗಿನ ನೀಯ ಜೀವನ ಏ ಅರ್ಜುನ್ ನಿನ್ನಂಚಿನ ಆಫೀಸರನ್ನಗಲಿ ಏತೋದನ್ನ ಬತ್ತು ಬತ್ತೆರಿಯ ಎನ್ನ ಅಕ್ಕನ ಟಾರ್ಚರ್ಗೆ ಅದಲು ಊರ್ ಬಿಡ್ದೆ ಪೋತೆರು ನಿನ್ನ ಕತೆಲ ಇಂಚನೆ ಅವು ಜಾಗೃತ ಮಾಡ್ತಾನ ಅರ್ಜುನ್ ಎಂಚೆತ್ತಣಿ ಯಾನ್ ಕೊರ್ನೆ ಪೆಟ್ಟು ಸುಧಾರ್ತನರ್ಗೆ ಮಸ್ತ್ ಟೈಮ್ ಬೋರ್ಡ್ ಅವತ ಕಾವೇರಿ ಮೋಸೊಡೆ ನನ್ನಿಡೆಗೆ ಲೆಪಡಾದು ಲಕ್ಷ್ಮಿ ಮಲ್ಲಿನ ಜ್ಯೂಸ್ ಪಂಡದು ಐಕ ಅಮಲ್ ಮಾತ್ರ ಬಾರ್ದು ಈತ ಪೂರ ಮಲ್ತತ್ತ ಎನ್ನ ಬದುಕುಡು ಗುಂಪಿನ ನಿಕ್ಕು ಓಪನ್ ಚಾಲೆಂಜ್ ಈ ಉಂಗಿಲಲ್ಲಿ ಲಕ್ಷ್ಮಿಗೆ
ನಮಸ್ಕಾರ ಕೇಶವಣ್ಣ. ನಮಸ್ಕಾರ. ಸರಳ, ಓ ಸರಳ. ದಾದಿ ಹೇಳಿದ್ದೀನಿ ಮಾತಾಡಲ್ಲ ದಾಲ ಗಮ್ಮತ್ತುಂಡ. ಹಾ, ನಮకు ಗುರು ಜಯಂತಿಗೆ ಒಂದು ಅರ್ಧ ಗಂಟೆದ ಸ್ಕಿಟ್ ಮಲ್ಪರೆ ಬಂದಿರಿಯಾ? ಏನೇನ ಅರ್ಧ ಕೆಜಿ ಗೋಧಿ ಹಿಟ್ಟು ಬೋಡ ಇಂದ ಸರಳ ಆಗಲೇ ಉಳ್ಳಾಯ್ದು ಒಂದು ಗೋಧಿ ಹಿಟ್ಟು ಬಸತ್ ಬರ್ಲ ಇಟ್ಟತ್ತಿಯೇ ಇಟ್ಟತ್ತು. ಅರ್ಧ ಕೆಜಿ ಅತ್ತ 1 ಕೆಜಿ ಬೋಡ ಇಂದ ಸರಳ ಆಗಲೇ 1 ಕೆಜಿ ಗೋಧಿ ಹಿಟ್ಟು ಬಸತ್ ಬರ್ಲ ಇಟ್ಟತ್ತಿಯೇ ಸ್ಕಿಟ್ ಸ್ಕಿಟ್. ಏನ ಗೋಧಿ ಹಿಟ್ಟತ್ತ ಮೈದಾ ಹಿಟ್ಟ ಅವನ ಅಂಗಡಿ ಪೋದು ಪತ್ತೊಂದು ಬೆಲೆ ಇಟ್ಟತ್ತು ಪಾಪ ಸ್ಕಿಟ್ ಸ್ಕಿಟ್ ಪಂಡಿಲಕ್ಕ ಸ್ಕಿಟ್ ಬಣ್ಣ ಎಂಕ್ ಮಸ್ತ್ ಇಷ್ಟ. ಯಾಲ್ಲ ಬರ್ಪಿನ ಈ ಬಣ್ಣ ಒಂಜಿ ತೂಯಿನ ಮಾತಾ ಬೋಡಿಯ ಇತ್ತೆ ಏನಡ ಕಿತ್ತೂರು ರಾಣಿ ಚೆನ್ನಮ್ಮ ಕಾನ್ಸೆಪ್ಟ್ ಉಂಟು ನಮ್ಮ ಮಲ್ಪುಗನ ಕಿತ್ತೂರು ರಾಣಿ ಚೆನ್ನಮ್ಮ ಪುತ್ತೂರ್ದಲ್ಲ ಚಿಕ್ಕಮ್ಮತ್ತ ಅದು ಪರ್ಪ ಬರುವೇರು. ಪುತ್ತೂರ್ದಲ್ಲ ಚಿಕ್ಕಮ್ಮ ಅತ್ತಿ ಕಿತ್ತೂರು ರಾಣಿ ಚೆನ್ನಮ್ಮ ಚೆನ್ನಮ್ಮ. ಈ ಕೆಪ್ಪದಾಯ ಬೊಬ್ಬೆವಾಡು ಏತು ಬಂಡಲ ಆತೆ. ಪಂಡಿಲಕ್ಕ ಕಿತ್ತೂರು ರಾಣಿ ಚೆನ್ನಮ್ಮೇರು ಕಿತ್ತೂರು ರಾಣಿ ಚೆನ್ನಮ್ಮ ಪ್ರೇಮನಾಥರ್ನ ಮಾಮಿ ఒక దాదయ్య ಕಾಲೇಜು ಬೋಧನಿಗೆ ಏನ ಮಲ್ಪುವಾರು. ಕಿತ್ತೂರು ರಾಣಿ ಚೆನ್ನಮ್ಮ ಬಣ್ಣ ಬ್ರಿಟಿಷರ್ನ ವಿರುದ್ಧ ಕೇಸ್ ಮಾಡರಂತಯ್ಯ. ಕೇಸ್ ಮಾಡದಾದ ಜಾಗದ ಲಪಡನಯ್ಯ ಅವಿಪ್ಪಡು ನಮకు ಒವ್ವ ಊರು ಮಲ್ಪುನಂದೆ ಅನಕ್ ಪನ್ಪೆ ಸೋನು ಈ ಒಲಿ ಬ್ರಿಟಿಷೇ ಲಾರ್ಡ್ ವೆಲ್ಲಸ್ಟಿ. ಆಯಿತ್ತೆ ಲಾಡು ಮಲ್ಪನೇನ ಲಾರ್ಡ್ ಅತ್ತಿಯೇ ಬ್ರಿಟಿಷ್ ಅಧಿಕಾರಿ ಅಧಿಕಾರಿ. ಈ ಕೆಪ್ಪಗೆ ಅನ್ನಕ್ಕೆ ಪನ್ಪಿ ಅತ್ತಿಯ ಈ ಟರ್ಮಿನಿ ಗೋಡಾವ ಹಾ ಪತವಲ ಒಂಜಿ ರಡ್ಡು ಜನ ಪದವಂಪಿನಗಲಿಲ್ಲ ಲೆಸಂಬಲ ಮೂಲು ದಾದ ಚೆನ್ನಮ್ಮನ ಎಂಗೇಜ್ಮೆಂಟ್ ಆರ್ಕೆಸ್ಟ್ರಾನಯ ಇತ್ತೆ ಸಂಗೊಳ್ಳಿ ರಾಯಣ್ಣ ಉಡತ್ತಯ್ಯ. ಸಂಗೊಳ್ಳಿ ರಾಯಣ್ಣ ಅವೇನ್ ಗೊತ್ತುಂಡು ಅವ ನಮ್ಮ ಸೋನು ಮಲ್ಪಾಡು ಆ ರೆಡ್ ಆಕ್ಟಿಂಗ್ ಮಲ್ಪೆ. ಗುಂಡ ಸೋಮ್ಯ ಪೂರ ಮಲ್ಪಡೆಂದು ಬನ್ನೋರು ದಾದ ಸೋನುನ ಏಕಪಾತ್ರ ಅಭಿನಯನಯ. ಅವು ಪೂರ ಉಪ್ಪಡಿಯ ಇತ್ತ ನಮ್ಮ ಬಲೆ ಬಲೆ ನಾಟಕ ಪ್ರಾಕ್ಟೀಸ್ ಮಲ್ಪುಗ ಹೋಯ್ ಅವ ಬಲ ಬಂದು ಬರ್ತಾವ ಅದಕ್ಕೆ ನಮ್ಮಲ ಬೋಕಯ್ಯ ಮೊಗಲ್ ಪೂರ ಲಾಡು ತಿಂದ್ರೆ ಪೋಯ್ನತೆಯ ಬಲೆ ಬಲೆ ನಮ್ಮಲ್ಲ ಲಾಡು ತಿನ್ಕ ಪೋಯ್ನ. ಹಲೋ ಇಂದೆ ಇದ ಮುಟ್ಟ ಇರ್ನವ ಪಾತೆರಲ್ಲ ತತ್ತದಿಜಿ ನನ್ನಲ್ಲ ತಪ್ಪುಜಿ ಈರೊಂಜಿ 4 ದಿನ ಅವಕಾಶ ಕೊರ್ಲಿ ನನ್ನ ಒಂಜಿ ಪೊಣ್ಣು ತಿಕ್ಕೆರೆಂಡು. ಹಲೋ ಹಾ ಸರಿ ಸರಿ ಓಕೆ ಅಕ್ಕ ಹೊಸ ಕುಂಟು ಕಣರೆ ಬಂಡರು ದಾಯಗ ನಮ್ಮ ಲಕ್ಷ್ಮಿಗೊಂಜಿ ಮದ್ವೆ ಮಲ್ಪುಗ ಬಂದ. ನಮ್ಮ ಲಕ್ಷ್ಮಿನ ಮದ್ಮೆನ ನಮ್ಮ ಲಕ್ಷ್ಮಿನ ಮದ್ಮೆ ಅಪ್ಪಿನ ಆಣೇರಕ್ಕ ಅವ್ನು ಬರೋದಿಲ್ಲ ತುಲ ನಮಸ್ಕಾರ ಮಾತರಿಗ್ಲ. ನಮಸ್ಕಾರ ಅಕ್ಕ ಒಮ್ಮೆ ನಮ್ಮ ಟೈಲರ್ ಉಮೇಶತೆ ಆ ಡಿಲ್ಲಿಡ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಉಮೇಶ್ ಅತ್ ಸಾಫ್ಟ್
ಯಾನ್ ಪಂಡಿನೈಟ್ ಶೂರ್ಲಾ ಹೆಚ್ಚು ಕಡಿಮೆ ಅವರೇ ಬರಲಿ ಆಂಡ ಮದ್ಮೆ ಬಾರಿ ಗ್ರ್ಯಾಂಡ್ ಆವು ಈರು ಪಂಪಿನ ಪೂರ ನೆನೆಪುಂಡು ಮದ್ಮೆಲ ಗ್ರ್ಯಾಂಡ್ ಆವಡು ಆಂಡ ಆಂಡದಾದಯ ಇದನ್ನ ಬೇಗ ಪೂರ ಪೊರ್ಲುಡ ಹಾಕೊಂಡು ಆಂಡ ಎಂಟು ಬರ್ಪಿನ ಪೇಮೆಂಟ್ ಕರೆಕ್ಟ್ ಟೈಮ್ ಬರೋದು ನಿಕ್ ಇದ ಮುಟ್ಟ ಕೊರ್ಪಿನ ಹಿಡ್ದಲ್ಲ ಒಂತೆ ಜಾಸ್ತಿಯೇ ಕೊರ್ಪ ಈ ಐತೈ ಶೇಡ್ ಮಂಡೆ ಬೆಚ್ಚ ಮಲ್ಪಡ ಯಾನ್ ಇತ್ತೇವರಿ ಸಾಫ್ಟ್ವೇರ್ ಇಂಜಿನಿಯರ್ ಎಂಕು ಮಸ್ತ್ ಆಫೀಸುಡು ಬ್ಯಾಲೆಂಡು ಆಂಡ ಪೇಮೆಂಟ್ ಹಂಗೆ ಕರೆಕ್ಟ್ ಟೈಮ್ ಬರೋದು ವರ್ಕ ಮಾರಾಯ ಬರ್ಪೆ ಲಕ್ಷ್ಮಿ ಓ ಲಕ್ಷ್ಮಿ ನೇ ಮುಂದಿರೇಗೆ ಇಂದ ಮಗ ಲಕ್ಷ್ಮಿ ಮುಂದೆ ನಿಕ್ತೆ ಗಂಗೋ ನಿಕ್ಕೊಂಜಿಚ್ಚಿಂದ ಅವರಿ ಬಲ್ಲೆತ ಮಾತೆರೆಗ್ಲ ಡ್ರೆಸ್ ಕೊರೊಂದಿಲ್ಲ ದಾದಿ ಚಿಕ್ಕಮ್ಮಂದು ಮತ ಅವೇ ಕಾವೇರಿ ಒಂದು ಮಾತ ದಾದ ಇಂದೆ ಇರ್ನ ಕಾವೇರಿತೆ ಬದಲಾತೊಲಿ ನಮ್ಮ ಮಗಲ್ ಲಕ್ಷ್ಮಿಗೆ ಸಾಫ್ಟ್ವೇರ್ ಇಂಜಿನಿಯರ್ ಆಣಂತೂತೆ ಅಲ್ಲೇ ಕೊಂಚ ಮದ್ವೆ ಮಲ್ಪುಗ ಬಂದು ಆಂಡ ಆಂಡ ದಾದ ಆಂಡ ಕಾವೇರಿ ಅರೆಗ್ 4 ದಿನ ಮಾತ್ರ ರಜೆ ಪುನು ಅಂಚಾದು ಮದ್ಮೆ 4 ದಿನ ಉಲಾಯಿಡೆ ಮುಗಿಪೋಡು ಇಪ್ಪಡೆ ಕಡೆ ಕಾಂಡಲನಿಗೆ ಬದಲಾಯ ಎನ್ನ ಮಗಲೇ ಮದ್ಮೆ ಮಲ್ಪೇರೆ ಪಿದಾಡಿಯ ಎಂಕವೇ ಖುಷಿ ಜಾನಿ ಮಗ ಬಾರಿ ಬೇಜಾರಿಲ್ಲ ಪಾಪ ಎಂಕ ಅಣ್ಣನ ನೆನೆಪಾಂಡು ಅಣ್ಣೆ ಬರುವೆತ ಬೊಕ್ಕ ಮದ್ಮೆ ಹೋಯ್ ಬೊಕ್ಕ ಇರು ಒರಿಯೇ ಪರತೆ ಇಂಚಿ ಮಗ ಅಂಚ ಮಾತದ ಆಲ ಅಪ್ಪುಜಿ ಈ ಉಲೈ ಪೋಲ ಸರಿ ಪಾಪ ಅಂದ ಕಾವೇರಿ ಒಂದು ಮಾತ 4 ದಿನ ಮಾತ ಆಪಿನವ ಈರ್ದಾಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಮದ್ಮೆದ ತಯಾರಿ ಪುರ ಎಂಕ್ಲೆ ಮಲ್ಪುವ ಈರ್ ದಾಯ ಮಂಡೆ ಬೆಚ್ಚ ಮಲ್ತೋನ್ವರ್ ಬಂದ್ಲೆ ಓಲೆ ರೆಸ್ಟ್ ಮಲ್ಪಲೆ ಆವ್ ಸರಿ ಗಂಗು ಮದ್ಮೆಗೆ ಮಸ್ತ್ ತಯಾರಿ ಮಲ್ಪೆರೆ ಉಂಡತ ಅಂದಕ್ಕ ಮದ್ಮೆಗೆ ಮಸ್ತ್ ರೆಡಿ ಮಲ್ಪೆರೆ ಉಂಡು ಹೋಯ್ ಬಲೆ
ಪ್ರಧಾನ ಕಾರ್ಯದರ್ಶಿಯವರಾದ ಶ್ರೀ ರಘುರಾಮ್ ಸುವರ್ಣರು, ಶತಮಾನೋತ್ಸವದ ಅಧ್ಯಕ್ಷರಾದ ದಿನೇಶ್ ಜಿ ಸುವರ್ಣ ಹಾಗೂ ಕಾರ್ಯದರ್ಶಿಯವರಾದ ಸುನಿಲ್ ದಾಸ್ ಎಂ ಇವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿಸುತ್ತೇನೆ. ಮೊದಲನೇದಾಗಿ ಸಂಘದ ಅಧ್ಯಕ್ಷರಾದ ಶ್ರೀ ಗೋಪಾಲ್ ಸಿ ಬಂಗೇರರು ಹಾಗೂ ಕಾರ್ಯದರ್ಶಿ ಶ್ರೀ ರಘುರಾಮ್ ಸುವರ್ಣರು, ಶತಮಾನೋತ್ಸವದ ಅಧ್ಯಕ್ಷರಾದ ದಿನೇಶ್ ಜಿ ಸುವರ್ಣ ಹಾಗೂ ಕಾರ್ಯದರ್ಶಿಯವರಾದ ಸುನಿಲ್ ದಾಸ್ ಎಂ ಇವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿಸುತ್ತೇವೆ. ನಮ್ಮ ಈ ನಾಟಕದ ನಿರ್ದೇಶಕರಾದ ತೇಜೇಶ್ ಜೆ ಬಂಗೇರ, ಕುಣಿತ ಭಜನಾ ಗುರುಗಳು, ಉಡುಪಿ ಮತ್ತು ಮಂಗಳೂರಿನ ಟಿವಿ ಚಾನೆಲ್ನ ನಿರೂಪಕರು ಹಾಗೂ ನಮ್ಮ ಇಂದಿನ ನಾಟಕದ ನಿರ್ದೇಶಕರಾದ ತೇಜೇಶ್ ಜೆ ಬಂಗೇರರನ್ನು ಗೌರವಿಸುವ ಕಾರ್ಯಕ್ರಮ ಇಂದು ನಾವು ಹಮ್ಮಿಕೊಂಡಿದ್ದೇವೆ. ತೇಜೇಶ್ ಜೆ ಬಂಗೇರ ಸನ್ಮಾನಿಸುವ ಕಾರ್ಯಕ್ರಮ. ಶತಮಾನೋತ್ಸವದ ಅಧ್ಯಕ್ಷರಾದ ಶ್ರೀ ದಿನೇಶ್ ಜಿ ಬಂಗೇರ, ಕಾರ್ಯದರ್ಶಿ ಸುನಿಲ್ ದಾಸ್ ಎಂ, ಇವರು ಅತ್ಯುತ್ತಮವಾದ ರೀತಿಯಲ್ಲಿ ನಮ್ಮ ಮಹಿಳೆಯರಿಗೆ ತರಬೇತಿಯನ್ನು ನೀಡಿರುತ್ತಾರೆ. ಅತ್ಯಾಕರ್ಷವಾದ ಈ ನಾಟಕ ಒಳ್ಳೆಯ ರೀತಿಯಲ್ಲಿ ಮೂಡಿಬರಲಿಕ್ಕೆ ಇವರೇ ಕಾರಣೀಭೂತರಾಗಿದ್ದಾರೆ. ವಂದನೆಗಳು ತೇಜಸ್ ಜೆ ಬಂಗೇರ್ ಅವರಿಗೆ. ಆಶೀರ್ವಾದ ಲಕ್ಷ್ಮಿ ಅರ್ನೂಟುಡಿ ಎಡ್ಡೆ ಉಪ್ಪುಲ ಆ ಕಣ್ಣಕ್ಕನೇ ನಡಕೊಂಡು ಉಪ್ಪುಲ ಆಂಡ ನಾನು ಎನ್ನಿನದಾಗ ಅಪ್ಪಗಪ್ಪಗ ಕಾಲ್ ಮಾಡ್ಕೊಂಡು ಉಪ್ಪುಲಪ್ಪ ಈರ್ದಾಲ ಮಂಡಿ ಬೆಚ್ಚ ಮಲ್ಪೊಡ್ಜಿ ಈರು ಈತ ಸಮಯ ತೂವಿನ ಇಡ್ಲ ಪೊರ್ಲುಡಲೇನ ತೂಪೆ ಇಲ್ಲಿದ ಆಫೀಸುಡ್ಲ ಮಸ್ತು ಬ್ಯಾಲೆಂಡ್ ಟೈಮ್ ದಿಕ್ಕಿನದಾಗ ಅಲ್ಲಿನ ಅಪಕ ಅಲೆ ಬರ್ಪೆ
ಮಂಡೆ ರುಚ ಮಲ್ಕೊಡ್ಸಿ ಬರ್ಪ ಟ್ಯಾಕ್ಸಿ ಬರ್ತಡು ಫ್ಲೈಟ್ಗೆ ಲೇಟ್ ಆಗ್ಬಿಡು ಬೇಗ ಬಿಡಲಿ ಬಲೆ ಹ್ಯಾಪಿ ಜರ್ನಿ. ಲಕ್ಷ್ಮಿನ ಒಂಜಿಲ ಕಾಲ್ ಬೈದಜಿ ದಾದ ಬಂಡದೆ ಅರ್ಥ ಪೂಜಿ ಬಾಬಣ್ಣ ದಾದ ಮಲ್ತಾರಿಂಗ್ ದಾನಿ ಭಾಸ್ಕರಣ್ಣ ಏನೇ ಹ ನನ್ನ ಮಗಳೇನ ಬ್ಯಾಗ್ ಇರ್ನ ಕೈತು ಇರ್ನ ಮಗಳೇನು ಹಿರೇ ಕೈಯಾರೆ ಕೆರಿಯರ್ ಬಾಬಣ್ಣ ಇರ್ನ ಬುಡೇದಿ ನಾಟಕದ ಮದ್ಮೇಲೆ ನಾಟಕ ಮಲ್ತದು ಅಲ್ಲೇನು ಪಿದ ಇವರು ಮಾರಿಯರ್ ಬಾಬಣ್ಣ ಪಿದ ಇವರು ಮಾರಿಯರ್ ಇಜ್ಜಿ ಈ ಸುಳ್ಳು ಬನೋದಿಲ್ಲಾರ ಎನ್ನ ಲಕ್ಷ್ಮಿ ಡೆಲ್ಲಿ ಭಾಸ್ಕರಣ್ಣ ಸುಳ್ಳು ಪಂಪಾರಿ ಅಂದೆ ಆರು ಪಣ್ಣಿನ ನೂದೆಡು ನೂದು ಸತ್ಯ ದುಬೈದ ಶೇಖ್ಗೆ 10 ಜನ ಪಣ್ಣುಲು ಓಡಿತ್ತಿಡು ಆಂಡ ಐಟು 9 ಜನ ಆದಿತ್ತೇರು ಒಂಜಿ ಪಣ್ಣು ಬಾಕಿತ್ತಿಡು ಐಕೆ ಬರ್ಲುದ ಮದುವೆದ ನಾಟಕವನ್ನು ಕಟ್ಟಿದ ಲಕ್ಷ್ಮಿನ ನಿನ್ನ ಬುದ್ಧಿ ತೋಚೇನ ಏ ರಾಕ್ಷಸಿ ಯಾವ ನಿನ್ನ ಗೊಬ್ಬು ನಿಕ್ಕೊಂಜಿ ಗುಡ್ಡಿಸ್ ನಿನ್ನ ಮೆಂಗೆ ಗಂಗು ಎನ್ಕೌಂಟರ್ ಸೈತೆ ನೋ ಎಸ್ ಏನಡನೆ ಚಾಲೆಂಜ್ ಮಾಡ್ದಿತ್ತ ಆನಿ ಬಂದಿತ್ತೆ ನಿಗಿಲ್ ಸೈಪಿನಿ ಎನ್ನ ಕೈಟೆ ಬಂದು ಎಂಕ್ ಬಡ ಇಲ್ಲಕ ಕತೆನ ಕಟ್ಟಿಯೆ ಆಂಡ ಎನ್ನೆ ಕತೆನೇ ಇನಿ ಈ ತರ ಆಡು ನಿಕ್ಕಿಂತ ದಿಕ್ಕುನ ಶಿಕ್ಷೆ ಒಂದೇ ಎನ್ಕೌಂಟರ್ ಒಂದು ಸ್ವಲ್ಪ ತುಲ ನೆಟ್ಟು ಎಲ್ಲ ದಾಲ ತಪ್ಪುಚ್ಚಿ ಕಾವೇರಿ ಪನ್ನಿನ ಬೇಳೆ ಮಾತ್ರ ಎಲ್ಲ ಬೇಳೆ ಮಗದ ಪೂರ ಆಲೇ ತುಂಬೋದು ಅನ್ನ ಬಾಬಣ್ಣ ನೆಟ್ಟೈನ ದಾರ ತಪ್ಪಿಚ್ಚಿ ಈ ಕಾವೇರಿ ಪ್ಲಾನ್ ಮಾಡ್ತಿದ್ದು ಇರ್ನ ಮಗಲಿನ ಗಲ್ಫ್ದ ಶೇಖಗ ಮಾರೇ ಬಿದಾಡಿತ್ತು ಇನ್ನತ್ತ ಜಾಲನ್ ಪಸದ ಪಿರಾಡು ಕೋಯ್ನ ಯಾನು ಈ ಕೇಸನ್ ಸಾಲ್ವ್ ಮಾಡ್ತಿದ್ದು ನೂತಾಯ ಪಣ್ಣುಲಿನ ಬಚಾವ್ ಮಾಡ್ತೆ ಈ ಕೇಸನ್ ಸಾಲ್ವ್ ಮಲ್ಪೆರಿದು ಎಂಕಲೇ ಸಹಾಯ ಮಾಡ್ತೀನಿ ಇರ್ನ ಮಗೆ ಸುರೇಶಿ ಆಂಡ ಅಯ್ಯನ್ನ ಮಗುಲು ಲಡಾಯ್ದ ಕೊಟ್ಟುಡು ಕೆರಿಯರ್ ಈ ಕೇಸನ್ ಸಾಲ್ವ್ ಮಲ್ಪೆರೆ ಸಹಾಯ ಮಾಡ್ತಿನ ವೀರೆ ಇರ್ನ ಮಗೆ ಸುರೇಶಿ ಪಾಳೆ ನನ್ನ ಜೀಬುಗೋ ದಾದಾಂಡ ದಾನಿ ಎನ್ನ ಮಗಿಲ ಪೋದಾಂಡ ಅಯ್ಯೋ ದೇವರ ಎನ್ನ ಮೋಕಿದ ಮಗಳು ಲಕ್ಷ್ಮಿನ
ನೌಕಲ್ ನಿನ್ನೆಲ್ಲ ಬೈದಿನ ಬಾಳಿಗೆ ತಗಲತ್ತು. ನಿನ್ನ ವಿಷಯ ತೆರೆದು ನಿನ್ನ ವಿಷಯ ತೆರೆದು ಯಾನ್ ಎನ್ನ ಆಫೀಸರ್ ನಗಲಿ ಏನು ಮಫ್ತಿ ಹಿಡ್ಕೊಂಡು ಬಿಡ್ತೀನಿ. ಮರ್ಯಾದಿಡು ಕಾನೂನಿಗೂ ಸರೆಂಡರ್ ಅಲ್ಲ. ಸರೆಂಡ್ರ ಯಾನ್ ಸಾಧ್ಯನೇ ಇಜ್ಜಿ ಆನಿ ಬಂತಿನ ನೆನೆಪುಂಡ ಈ ಏಪ ಉಂಗಿನನು ಲಕ್ಷ್ಮಿನ ಕೈಕು ಪಾಡುವನ ಆನೆಯ ದಿನ ಈ ಕಾವೇರಿ ಆನಿ ನೀರುಡು ಮುರುಕು ದುಪ್ಪುನಗ ನಿನನೆ ಅಂದ್ ಬದುಕಯ್ಯ ಆಡ ಇನಿ ಎನ್ನ ಮಗಲೇನೆ ಬದುಕದು ಅಲಿಗುಂಜಿ ಪುರ್ಲುದ ಜೀವನ ಕೊರಿಯ ನಿನ್ನ ಈ ಋಣನು ಮಗ ಖಂಡಿತ ಮದಪೂಜಿ ಮಗ ಖಂಡಿತ ಮದಪೂಜಿ ಬಾಬಣ್ಣ ನಿಗೆ ಎಡ್ಡೆಡುಪ್ಪನೆ ಮಗ ಎಡ್ಡೆಡುಪ್ಪನೆ ಈರ್ತಾಲ ಮಂಡ ಬೆಚ್ಚಿ ಮನ್ಕೊಳ್ಚಿ ಬಾಬಣ್ಣ ಯಾನಲ್ಲೇನು ಕೊರ್ಲುಡೆತು ಒಂಬ ఎన్నలెక్క శోషణ అయినా అవేతో పొన్నులు లేరు ఇనితదినొట్టు పొన్నులేన మిత్తు అత్యాచార ಶೋಷಣೆ ఒక ನಾಪತ್ತೆ ಪ್ರಕರಣಗಳು ಜಾಸ್ತಿ ಆವಂದೇ ಇಲ್ಲ ಎನ್ನ ಚಿಕ್ಕಮಲೆಕ್ಕಂತಿ ನಗಲೆಗ್ ಇಂಚಿನನೇ ಕಠಿಣ ಶಿಕ್ಷೆ ಅಂಡ ಮಾತ್ರ ಅದಗ ಜನಕುಲು ಬೋಡಿದ ಇಂಚಿನ ಬೇಲೆ ಮಲ್ಪುಜೇರು ಪಿದೆಯವರಿಗೂ ಪೊಣ್ಣುಲೇನು ಮಾರನ ಇಂಚಿನ ನಗಲೆಗ್ ಆ ದೇವರೇ ತಕ್ಕ ಶಿಕ್ಷೆ ಕೊರ್ಪೇರು ಅಂಡ ನಮ್ಮ ಸಮಾಜದ ಕೆಲವು ನಿಗೂಢ ಪ್ರಕರಣಲೆಗ್ ಶಿಕ್ಷೆ ಏರ್ಕೊರ್ಪೇರು